ಹಲೋ ಫ್ರೆಂಡ್ಸ್, ಇನ್ನು ನಮ್ಮ ಗೀತಾ ಕಿಚನ್ ಮಸಾಲ ಸ್ವೀಟ್ ಕಾರ್ನ್ ಇಂಚ ಮನ್ಪುನು ತೂಕ ಮೂಲೆಯನ್ನು ಸ್ವೀಟ್ ಕಾರ್ನ್ ದೆತ್ತದು ಒಂಜಿ ಇಡ್ಲಿ ಬೇಯ್ಪವನ ಪಾತ್ರೆಡ್ ಅಬೆಟ್ಟು ಬೇಯ್ಪವಂದುಲ್ಲ ಒಂಜಿ 10 ನಿಮಿಷ ಬೇಯ್ಪಂಡೆ ಅವು. ನಾನೊಂಜಿ ರಡ್ಡು ಸ್ವೀಟ್ ಕಾರ್ನ್ ದೆತ್ತೊಂದೆ ಇತ್ತೆಂದೇನು ಒಂದು ಒಂಜಿ 10 ನಿಮಿಷ ಬೇಯ್ದಿನಿ ಯಾವು ಇತ್ತೊಂಜಿ ಬೇತೆಡ್ಡ ಬಾಜೆನ ಪಾಡೊಂದುಲ್ಲೆ ಏರಂಡಲ್ಲಿ ನಿಕ್ಲು ಗೀತಾ ಕಿಚನ್ ಚಾನಲ್ ಪೊಸತ್ತು ಪರ್ನಂಡ ಈ ಚಾನಲ್ ಸಬ್ಸ್ಕ್ರೈಬ್ ಅಂತೊಂಡೆ ಬೆಲ್ ಐಕಾನ್ ಆಲ್ ಸೆಟ್ ಮಾಡ್ತಾಡ ನಮ್ಮ ಮಲ್ತಿನಡಿ ನಿಕ್ಲೆ ಬರ್ಪುಂಡು. ಇದು ನಮ್ಮ ಜಾತ್ರೆ ಪೂರ ತಿಕ್ಕುನ ಸ್ವೀಟ್ ಕಾರ್ನ್ ಇಂಚ ಮನ್ ಪಂಚೆನಾಪುಡು ನೆಕ್ ಇತ್ತೆ ತೂದು ರುಚಿಕೇತ್ ಬೋರ್ಡ್ ಆತೆ ಉಪ್ಪು ಪಾಡೊಂದುಲ್ಲೆ ಕಾರೋಗೇತ್ ಬೋರ್ಡ್ ಆತೆ ಮುಂಚಿದ ಪೊಡಿನ ಪಾಡನೋಡು ಕಮ್ಮಿ ಅಂಡ ಉಪ್ಪು ಆಡ ಮುಂಚಿತ ಪೊಡಿ ಲಾಸ್ಟಿಗೆ ಬೊಡ್ಡು ಚೂರು ಪಾಡೋನ್ಗ ಬೊಕ್ಕೊಂಜಿ 1/4 ಟೇಬಲ್ ಸ್ಪೂನ್ ದಾತು ಜೀರ್ದೇರಿ ಪಾಡೊಂದುಲ್ಲೆ ಜೀರ್ದೇರಿದ ಪೊಡಿ ಇತ್ತೆ ಅನ್ನೆಕ್ಕೊಂಜಿ ಅರ್ಧ ಚಮಚದಾತು ಚಾಟ್ ಮಸಾಲ ಪೊಡಿ ಪಾಡೊಂದುಲ್ಲೆ ಐಟ್ಲ ಒಂಚೂರು ಉಪ್ಪುದ ಅಂಶ ಇತ್ತಿನಿಟ್ಟಾದ್ರೆ ನಮ್ಮ ಫಸ್ಟ್ ಉಪ್ಪು ಪಾಡನ ತೂದು ಪಾಡೋಡು ಕಮ್ಮಿ ಅಂಡ ಲಾಸ್ಟಿಗೆ ಪಾಡೋನಲ್ಲಿ ಬೊಕ್ಕೊಂಜಿ ಅರ್ಧ ಲಿಂಬೆ ಪುಲಿ ಪಾಡೊಂದುಲ್ಲೆ ಇತ್ತೆನ್ನ ಲಿಂಬೆ ಪುಲಿ ಪಾಡ್ದಾಯ್ ಬೊಕ್ಕ ನಿಕಲ್ಡ ಬೆಣ್ಣೆ ಇತ್ತಂಡ ಒಂಜಿ ಅರ್ಧ ಚಮಚ ಪಾಡೋನೊಲಿ ನಾನು ಬೆಣ್ಣೆ ಇಜ್ಜಿಂದು ತುಪ್ಪ ಪಾಡೊಂದುಲ್ಲೆ ನೆಯ್ಯಿ ಪಾಡೊಂದುಲ್ಲೆ ಇತ್ತಂದು ತುಪ್ಪ ಪಾಡ್ದಾಯ್ ಬೊಕ್ಕ ಶೋಪ್ ಮಂತ್ ಮಿಕ್ಸ್ ಮಲ್ಪೊಡು ಮಸ್ತ್ ರುಚಿ ಆಪುಂಡು ಮಕ್ಕ ಎಲ್ಲೆಲ್ಲೆ ಜೋಕ್ಲಂತ ಮಸ್ತ್ ಇಷ್ಟಪಟ್ಟದ್ದು ತಿನ್ಪೇರು నేను ಐಕೆ ನಮ್ಮ ಇಲ್ಲಡೆ ಮಂತು ಕೊರೊಲಿ ಆತ ಐಕೆ ನಿಕ್ಲೆ ಪನ್ನೊಂದುಲ್ಲೆ ಈ ಮೆಥಡ್ ನಿಕ್ಲು ಒಂದು ಸರ್ತಿ ಮಸಾಲ ಸ್ವೀಟ್ ಕಾರ್ನ್ ಮಂತದ್ದು ಇಂಚ ಬತ್ತ ನಂಗೆ ಕಮೆಂಟ್ ಸೆಕ್ಷನ್ ತೆರಿಪಲ್ಲಿ ನೀನು ಬೇಯ್ಪವನ ಮಾತ್ರ ಬೇಲೆ ನೆಕ್ಕೊಂಚೂರು ಉಪ್ಪುಲ ಒಂದು ಮುಂಚಿದ ಬಿಡ್ಲ ಕಮ್ಮಿ ಆತನೆ ನಾನು ಪಾಡೊಂದುಲ್ಲೆ ಒಂಚೂರು. ಇದು ವಿಡಿಯೋ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ನಮ್ಮ ಚಾನಲ್ ಸಪೋರ್ಟ್ ಮನ್ಪ್ಲೆ. ಇದು ವಿಡಿಯೋನು ನಿಕ್ಲು ತೂಯಿನೇಕ್ ನಿಕ್ಲೆಗುಲ್ಲ ಮಸ್ತ್ ಧನ್ಯವಾದಲು.